Hi ಮಾತೆರ್ಲ ಎಂಚೊಲ್ಲರ್ ಯಾನ್ ಹುಷಾರುಲ್ಲೆ. ಯಾನ್ ಕೋಡೆ ಬೆಳುವಾಯಿ ಪೋದಿತ್ತೆ ಪಂಡ ಮೈತಿದಿನಡೆಗ್. ಅಂಚ ಇನಿ ಬನ್ನಗ ಒಂಜಿ ಬಯ್ಯ ಆಂಡ್. ಅಂಚ ಅದು ಬೇಗ ವೀಡಿಯೋ ಮಲ್ಪರಾತಿಜಿ. ಅಂಚ ಇತ್ತೆ ಮಲ್ತೊಂದುಲ್ಲೆ ವೀಡಿಯೋ. ಬೊಕ್ಕ ಬನ್ನಗನೆ ಲೇಟ್ ಆಂಡ್ ಇನಿ. ಬೊಕ್ಕ ಒಂಚೂರು ಡ್ರೆಸ್ ಪರ್ಚೇಸ್‌ಗ್ ಪೋಯೆ. ಅಂಚ ಅಲ್ಪ ಮೆಡಿಕಲ್ ಪೋಯೆ. ಬೊಕ್ಕ ಡ್ರೆಸ್ ಪರ್ಚೇಸ್ ಪೋಯೆ. ಅಂಚ ಚೂರು ಲೇಟ್ ಆಂಡ್ ಬನ್ನಗ. ಬೊಕ್ಕ ಆರ್ ಮಾಮಿ ಬರೋಂತೆರತೆ ಆರ್ ಪಂಡೇರ್ ಕೋಡೆ ಉಂದು ಎನ್ನ ಮಾಮಿಲ ಇರ್ಲೆಕಾನೆ ಇಪ್ಪುನು ಮಾಮಿ ಪನ್ಪುನೇರೆಗ್ ಇಷ್ಟ ಅಜ್ಜಿಡ ಮಾಮಿಂದ ಲೆಪ್ಪುಜಿಂದ್ ಇಜ್ಜಿ ಅಂಚ ದಾಲಜ್ಜಿ. ಆಂಡ ಅವೇ ದಾಯೆ ಪನ್ಪೆರ್ ಎಂಚಿನ ಎಂಕ್ ಗೊತ್ತಿತ್ತಿಜತೆ. ಅಂಚಾದ್ ಯಾನ್ ಅಂಚ ಪಂಡಿನಿ. ಬೊಕ್ಕ ಬೇತಕ್ಲೆರ್ಲ ತಪ್ಪೆನ್ನರ ಬಲ್ಲಿ ಅತ ಐಕೋಸ್ಕರ. ಬೊಕ್ಕ ಸಪೋರ್ಟ್ ಮಲ್ಪ ಪಂತೆರ್ ಅಂಚನೆ ಸಪೋರ್ಟ್ ಮಲ್ಪಲೆ. ಬೊಕ್ಕ ಮಾತೆರ್ಲ ವೀಡಿಯೋ ಸೂಪರ್ ಆತುಂಡು ಪಂಡೆರ್. ಮಸ್ತ್ ಖುಷಿ ಆಂಡ್ ಮಾತೆರೆಗ್ಲ ಸೊಲ್ಮೆಲು. ಅಂಚನೆ ಬೊಕ್ಕ ವೀಡಿಯೋಲ ತೂಪೆ ಈರ್ ಪಂಡ ಎಂಕ್ಲೆಗ್ ಇಷ್ಟ ಆಂಡ್ ಪಂಡೆರ್ ಅಲ್ಲ ಖುಷಿ ಆಂಡ್. ಮಾತೆರೆಗ್ಲ ಸೊಲ್ಮೆಲು. ಅಂಚನೆ ಮಾತ ಬೇತೆ ಊರುಡು ಮಾತ ತೂಪಿನಕ್ಲೆಲ್ಲ ಮಾತ ಸೊಲ್ಮೆಲು. ಬೊಕ್ಕ ಬೊಕ್ಕ ಕಾರ್ ದೆತೊಂದರ ಅಂದ್ ಕೇಂಡೆರ್. ಕಾರ್ ದುಂಬು ಇತ್ತುಂಡು ಎಂಕಲ್ಡ ಆಂಡ ಇತ್ತೆ ಇಜ್ಜಿ. ಅವೆನ ಮಾಮನ ಕಾರ್ ತಮ್ಮಲೆ ನಮ್ಮರಾಣಿ ಅಡ್ಮಿಟ್ ಆಯೆರ್ ಪಂಡತೆ ಆರ್ನನೆ ಕಾರ್. ಅಂಚ ಐಟೆ ಪೋಯಿನಿ ಕೋಡೆ ಬೆಳುವಾಯಿಗ್. ಬೊಕ್ಕ ಕಾರ್ ಇತ್ತೆ ದೆತೊನ್ನ ಅಂದಾಜಿಡ್ ಇಜ್ಜಿ. ನನ ದೆತೊನೊಡು ಒಂಜಿ. ಆಂಡ ತೂಕ ಐಕ್ಲ ಒಂಜಿ ಗಳಿಗೆ ಬರೊಡತ್ತೆ. ಗಳಿಗೆ ಬನ್ನ ದೆತೊನ್ಗ ದೆತೊನ್ನಗ ಪನ್ಪೆ. ಬೊಕ್ಕ ಮಾತೆರ್ಲ ಮಾತೆರೆಗ್ಲ ವೀಡಿಯೋ ಇಷ್ಟ ಆಪುಂಡೆ. ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಏರ್ ವಿಜಯ್ ವ್ಲಾಗ್ಸ್‌ಗ್ ಸಬ್ಸ್ಕ್ರೈಬ್ ಮಲ್ಪುಜ ಮಲ್ದಿಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ನಿಕ್ಲ ವಿಷಯನ ಎಂಕ್ ಪನ್ಲೆ, ಎನ್ನ ವಿಷಯನ ನಿಕ್ಲೆ ಪನ್ಪೆ. ಬೊಕ್ಕ ದಾದ ಗೊತ್ತುಂಡೆ ನಮ ಮಾತೆರ್ಲ ಆರೋಗ್ಯವಾದ್ ಉಪ್ಪೊಡು. ಆರೋಗ್ಯವಾದ್ ಉಪ್ಪೊಡ್ಡ ದಾದ ಮಲ್ಪೊಡು? ಆರೋಗ್ಯವಾದ್ ಉಪ್ಪೊಡ್ಡ ಕಾಂಡೆ ಲಕ್ಕುದು ಒಂಜಿ ಚೊಂಬು ನೀರು ಪರೊಡು. ನೀರು ಪರೊಡಂಡ ಹುಷಾರಿಜ್ಜಂದಿನಕುಲು ಬೆಚ್ಚ ನೀರು ಪರೊಡು. ತೋರತ್ತಿನಕುಲು ಬೆಚ್ಚ ನೀರು ಪರೊಡು. ಅಂಚನೆ ಸಪೂರತ್ತಿನಕುಲು ಅಕುಲು ಎಂಚಿನ ನೀರು ಪರ್ಪೆರ್ ಸ ಬೆಚ್ಚ ಅವ್ಲು ನೀರು ಪರ್ಪೆರಾ ಅತ್ತು ಬೆಚ್ಚ ನೀರು ಪರ್ಪೆರಾ ಅವು ಅಕ್ಲೆಗ್ ಬುಡ್ನ. ಆಂಡ ತೋರತ್ತಿನಕುಲು ಮಾತ್ರ ಬೆಚ್ಚ ನೀರು ಪರೊಡು. ಬೊಕ್ಕ ಅಂಚನೆ ಹುಷಾರಿಜ್ಜಂದಿನಕುಲು ಬೆಚ್ಚ ನೀರು ಪರೊಡು. ಬೊಕ್ಕ ದಾದ ಮಲ್ಪೊಡು? ಬೊಕ್ಕ ದಾದ ಮಲ್ಪೊಡು ಪಂಡ ನಂಕ್ ಏತ್ ತೀರುಂಡ ಆತ್. ಪನ್ನಗ ಆಯಾಸ ಮಲ್ತೊಂದು ಯಾನ್ ತೋರಲ್ಲೆ ಪಂಡುದು ಖುಷಿ ಬತ್ತಿನಾತ್ ನಡಪರೆ ಬಲ್ಲಿ. ದಾಯೆ ಪಂಡ ತೋರತ್ತಿನಕ್ಲೆಗ್ಲ ನೆತ್ತೆರ್ ಕಡಿಮೆ ಇಪ್ಪುಂಡು. ಅಂಚಾದ್ ಹದೋಟು ಅಕ್ಲೆಗ್ ಏತ್ ತೀರುಂಡ ಆತ್ ಹದೋಟು ನಡಪೊಡು. ನಡತುದು ಪೋದು ಬರೊಡು. ಪನ್ನಗ ಒಂಜಿ ಅರ್ಧ ಗಂಟೆನ ಒಂಜಿ ಗಂಟೆನ ಅಕ್ಲೆಗ್ ಸಾಮರ್ಥ್ಯ ಇತ್ತಿನಾತ್ ನಡಪೊಡು. ಬೊಕ್ಕ ಪ್ರಾಯದಕುಲು ಉದಾಹರಣೆಗ್ ಎನ್ನ ಲೆಕ್ಕಂತಿನಕ್ಲೆಗ್ ನಡಪರೆ ಆಪುಜಿ. ಪನ್ನಗ ಒಂಜಿ ಆಪ್ರೇಷನ್ ಆತಿನಕ್ಲು ಇಪ್ಪೆರ್ ಅತ್ತಂಡ ತೋರ ಇಪ್ಪುಂಡು, ಬಂಜಿ ಮಲ್ಲೆ ಇಪ್ಪುಂಡು, ಅಕ್ಲೆಗ್ಲ ಆಸೆ ಇಪ್ಪುಂಡು ಎಂಕುಲು ಸಪೂರ ಆವೊಡು ಪಂಡುದು ಆಸೆ ಇಪ್ಪುಂಡು. ಐಕ್ ದಾದ ಮಲ್ಪೊಡು ಪಂಡ ಅಕ್ಲೆಗ್ ಓಲು ಇತ್ತೆ ಉದಾಹರಣೆಗ್ ಮಲ್ಲ ಜಾಲ್ ಇಪ್ಪುಂಡು ಅಕುಲು ಜಾಲುಡು ನಡಪೊಲಿ. ಅತ್ತು ಅತ್ತುಂಡ ಮೈದಾನ ಇತ್ತುಂಡ ಅಲ್ಪನೆ ಶಾಲೆದ ಗ್ರೌಂಡ್ ಇತ್ತುಂಡ ಅಲ್ಪ ನಡಪೊಲಿ. ಅಲ್ಪಲ ಪೋರೆ ಆಯಿಜಿಡ ಅಕ್ಲೆಗ್ ನಡಪ ಮಸ್ತ್ ನಡಪರ್ನೆ ಆಪುಜಿಂದಿತ್ತುಂಡ ಇಲ್ಲದ ಉಲಾಯಿ ಪಂಡ ಇಲ್ಲದ ಜಗಲಿಡ ಅತ್ತುಂಡ ಉಲಾಯ ಅಕಲೆಗ್ ಏತ್ ನಡಪರೆ ಆಪುಂಡು ಆತ್ ಅಲ್ಪನೆ ನಡಪೊಡು. ಪನ್ನಗ ಒಂಜಿ ಅರ್ಧ ಗಂಟೆ ಮಿನಿ ನಡಪೊಡು. ಜಾಸ್ತಿ ಆಯಾಸ ಮಾಪಿನಾತ್ ನಡಪುನು ಬೊಡ್ಚಿ. ದಾಯೆ ಪನ್ನಗ ಅವು ಎಡ್ಡತ್ತ್. ನಂಕ್ ಸುಸ್ತಾಪಿನಾತ್ ನಡಪರೆ ಬಲ್ಲಿ. ಬೊಕ್ಕ ಆಯಾಸ ಆವಂದಿನ ಲೆಕ್ಕ ಪಂಡ ಹದೋಟು ನಡತುದು ನಡಪೊಡು. ನಮ್ಮ ಆರೋಗ್ಯಗು ನಮ್ಮ ನೆತ್ತೆರ್ ಪೂರ ಸರ್ಕ್ಯುಲೇಷನ್ ಆವರೆಗೋಸ್ಕರ ನಮ ನಡಪೊಡು. ಅಂಚ ಬೊಕ್ಕ ಬಯ್ಯಡ್ಲ ಅಂಚನೆ ಆಯ್ನಾತ್ ಬಯ್ಯನಗಲ ಒಂತೆ ನಡಪೊಡು. ಕಾಂಡೆಲ ಬಯ್ಯಡ್ಲ ರಡ್ಡ್ ಸರ್ತಿ ಪಂಡ ಮಸ್ತ್ ಬೇಲೆ ಮಲ್ಪಿರ್ತುಲೆ ಅವು ಪೂರ ಅಕ್ಲೆಗ್ ಅಕ್ಲೆಗ್ ಮಸ್ತ್ ಬೇಲೆ ಮಲ್ಪುನಕ್ಲೆಗ್ ಈ ಪಾತೆರ ಅನ್ವಯಿಸುಜಿ. ಪನ್ನಗ ಅಕುಲು ಮಸ್ತ್ ಬೇಲೆ ಮಲ್ತೊಂದಿಪ್ಪುರತಿ ಅಕ್ಲೆ ನೆತ್ತೆರ್ ಸರ್ಕ್ಯುಲೇಷನ್ ಆಪುಂಡು. ಪನ್ನಗ ನಮ ಒಂತೆ ಬೀಡಿ ಕಟ್ಟುನಕುಲು ಅತಂದಾಂಡ ಇಲ್ಲಡೆ ಕುಲು ಕುಲ್ಲುನಕುಲು ಕುಲೊಂದು ಪೇಪರ್ ಓದುದು ಟೈಮ್ ಪಾಸ್ ಮಲ್ಪುನಕುಲು ಕತೆ ಪುಸ್ತಕ ಮಾತ ಓದೊಂದಿಪ್ಪುವೆರ್ ಅಕುಲು ಅಕ್ಲೆಗ್ ಪೂರ ಒಂತೆ ನಡಪುನ ಅಗತ್ಯ ಬೂರುಂಡು. ಕಾಂಡೆ ಬಯ್ಯಡ್ ಪ್ರಾಯದಕುಲ್ಲ ಒಂತೆ ನಡಪೊಡು ನಡತ್ಂಡ ಬಾರಿ ಎಡ್ಡೆ. ಅಂಚ ನಮ ಪೊರ್ತು ಪೊರ್ತು ನಂಕ್ ಹದೋಟು ನಂಕ್ ಅಡೆ ಒಣಸ್ ಮಲ್ಪೊಡು. ತರಕಾರಿ ಪೂರ ತಿನೊಡು ಅಂಚನೆ ಒಣಸ್ ಮಲ್ಪೊಡು ಸೊಪ್ಪು ತರಕಾರಿ ಉಂದು ಪೂರ ತಿನೊಡು. ನಮ್ಮ ಆರೋಗ್ಯನ್ ನಮನೇ ಕಾಪಾಡೊಡು. ಉಂದೆನ್ ದಾಯೆ ಪನ್ಪೆ ಪನ್ನಗ ಹೆಚ್ಚಿನಕುಲು ಎಂಕುಲು ಅವು ತಿನ್ಪ ಎಂಕುಲು ಉಂದು ತಿನ್ಪ ಅಂದ್ ಎನ್ನುವೆರ್. ಐಕೋಸ್ಕರ ಅವು ಉಂದು ತಿನ್ಪುನ ಮಲ್ಲತ್ತ್ ಐತೊಟ್ಟು ಸೊಪ್ಪು ತರಕಾರಿಲ ತಿನೊಡು. ನಮ್ಮ ಆರೋಗ್ಯನು ನಮನೇ ಕಾಪಾಡೊಡು. ಐಕೋಸ್ಕರ ಪನೊಂದುಲ್ಲೆ ತಪ್ಪುತ್ತುಂಡ ಕ್ಷಮಿಸಲೆ ಎನ್ನ ಎನ್ನ ಕತೆ ನಿಕಲ್ನ ಜೊತೆ ನಿಕಲ್ನ ಇಷ್ಟದ ವಿಜಯ ಐಕ್ ಯಾನ್ ನಿಕ್ಲೆಗ್ ಪನೊಂದುಲ್ಲೆ ನಿಕುಲು ಮಾತೆರ್ಲ ನಿಕಲ್ನ ಒಂಜಿ ಆರೋಗ್ಯನ್ ಕಾಪಾಡೊನ್ಲೆ. ನಿಕುಲು ಹುಷಾರಿತ್ತುಂಡ ನಿಕುಲು ಖುಷಿಟ್ಟಿತ್ತುಂಡ ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಅವೆನ್ ಪನೊಂದು ಯಾನ್ ಇನಿತ ವಿಡಿಯೋನ್ ಈ ವಿಡಿಯೋನ್ ಇಡೆಗ್ ಮುಗಿಪುಗನೆ. ನಿಕ್ಲೆಗ್ ಇಷ್ಟ ಆಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಯಾನ್ ಉಂದೆನ್ ರಡ್ಡ್ ರಡ್ಡ್ ಸರ್ತಿ ಪಂಡೆ ದಾಯೆಂದ್ ಪನ್ನಗ ಎಕಡೋರ ಪಂಡ್ದ್ ಇತ್ತೆ ಆಂಡ ಇತ್ತೆ ಕುಡೋರ ಪಂಡೆ. ಆಂಡ ನಿಕ್ಲೆಗ್ ಮಾತೆರೆಗ್ಲ ಕುಡೋರ ನೆನಪು ಮಲ್ತಿನಿ. ಅಂಚ ನನ ನಿಕುಲು ಮಾತೆರೆಗ್ಲ ಇಷ್ಟ ಆಂಡ್ ಎನ್ನುವೆ ಈ ವಿಡಿಯೋ. ಅಂಚ ನಿಕ್ಲೆಗ್ ಎನ್ನ ಪನ್ನೆಟ್ ದಾಲ ಮಿಸ್ಟೇಕ್ ತೋಜಿಂಡ ಐಕ್ ನಿಕುಲು ಪನ್ಲೆ ಎಂಕ್ ದಾಯೆ ಪಂಡ ರಡ್ಡ್ ರಡ್ಡ್ ಸರ್ತಿ ಪಂಡ ದಿಪ್ಪೆ ದುಂಬಾತ ಪನೊಂದಿತ್ತಿಜ ಅಂಚ. ಬೊಕ್ಕ ದಾದ ಗೊತ್ತುಂಡೆ ಬೊಕ್ಕ ಈ ಕಂಚಲಪುರ ಉಂಡತೆ ಕಂಚಲಪುರ ನಂಕ್ ಆರೋಗ್ಯಗ್ ಎಡ್ಡೆ. ವಾರೊಡು ಒಂಜಿ ಸರ್ತಿ ಮಿನಿ ಕನತುದು ಅವೆನ್ ವಾ ರೀತಿಡ್ ಪನ್ನಗ ಕಜಿಪು ಮಲ್ಪುನಂಡ ಕಜಿಪು, ಚಟ್ನಿ ಮಲ್ಪುನಂಡ ಚಟ್ನಿ, ಅತ್ತಂದಾಂಡ ಪಲ್ಯ ಎಂಚಿನ ಮಲ್ತ್ ತಿನೊಲಿ. ಮಾತ ಪೋಡಿದ ಲೆಕ್ಕಲ ಮಲ್ಪೊಲಿ. ಕಂಚಲದ ಉಪ್ಪಾಡ್ಲ ಪಾಡುವೆರ್ ಅಂಚಲ ಮಲ್ಪೊಲಿ. ಅಂತುದು ವಾರೊಡು ಒಂಜಿ ಸರ್ತಿ ಆಂಡಲ ತಿನ್ಲೆ ಆರೋಗ್ಯಗ್ ಎಡ್ಡೆ. ನಮ್ಮ ಆರೋಗ್ಯಗು ನಮನೇ ಎಡ್ಡೆ ರೀತಿದ ಒಂಜಿ ಅಡುಗೆನ್ ಮಲ್ತುದು ಒಣಸ್ ಮಲ್ಪೊಡು. ಐಕೋಸ್ಕರ ಪನೊಂದುಲ್ಲೆ ಕೈಪೆ ತಿನಂದಿನ ಜೋಕ್ಲೆಗತ್ತ್ ಎಲ್ಯ ಜೋಕ್ಲೆಗತ್ತ್ ನಂಕ್ ಮಲ್ಲಕ್ಲೆಗ್ ಪ್ರಾಯದಕ್ಲೆಗ್ ಜೋಕ್ಲಾಟಿಗೆದಕ್ಲೆಗ್ ಮಾತೆರೆಗ್ಲ ಎಡ್ಡೆ. ಬೊಕ್ಕ ದಾದ ವಿಶೇಷ ಅಂಚನೆ ಇನಿತ ವಿಡಿಯೋನು ಇಡೆಗ್ ಮುಗಿಪುಗನೆ. ಎಡ್ಡೆ ವಿಡಿಯೋಡು ಎಲ್ಲೆ ಬರ್ಪೆ ಎನ್ನ ಕತೆ ನಿಕ್ಲ್ನ ಜೊತೆ. ಬಾಯ್.